Hi Matharegla. Hi. Welcome back to Srimasab YouTube channel. ಸೊ ಲಾಸ್ಟ್ ಟೈಮ್ ನಮ್ಮ ಫ್ಯಾಮಿಲಿ ಮಾತ ಸೇರಿದು ಮುಲ್ಕಿದಾರ ಸುಕಂಬಳಕ್ಕೆ ಹೋದಿತ್ತ ಸೊ ಮಸ್ತ್ ಗಮ್ಮತ್ ಆದಿತ್ತಂಡು ಸೊ ಇನಿ ನಮ್ಮ ಊರ್ದನಿ ನಮ್ಮ ಪುತ್ತೂರ್ದನಿ ಪೆರ್ಮೆದ ಕೋಟಿ ಚೆನ್ನೈಯರ್ನ ಜೋಡು ಕೆರೆ ಕಂಬಳ ನಡತೊಂದುಂಡು ಸೊ ನಮ್ಮ ಫ್ಯಾಮಿಲಿ ಮಾತ ಸೇರಿದಾಡೆ ಕೋಡುನುಲ್ಲ ನಿಕ್ಲೆಗ್ ಮಾತಿರೆಗ್ಲ ಇಂಕುಲು ಅಲ್ಪ ತಿಕ್ಕುವ ಭಾರಿ ಸಂತೋಷಡು ಸಂಭ್ರಮ ಮೂರನೇ ವರ್ಷದ ಯೋಜಿ ಕಮಲೋತ್ಸವಗಳು ಅದನ್ನ ಕಮಲಗೆ ಏರುಪಟ್ಟು ಹೆಚ್ಚಿನ ಕಮಲದ ಮಾಲಕ್ಯದ ಕ್ಲಬ್ಲು ಸುಧಾ ಜಯಂತ್ ರೇಖು ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡೆ ಕಿಶೋರ್ ಭಂಡಾರ ನೆರಳು ಫೈನಲ್ ಪ್ರವೇಶ ಮಲ್ತನ ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರ ನೆರಳಿನ ಗಿಡನಾರೆ ಕಕ್ಕೆಬದ ಪರಿಂಗಾಳು ಕೃತಿಕ್ ಗೌಡ್ರು ರಾಜೀವ್ ಶೆಟ್ಟರ್ ಪ್ರತಿ ಕಂಬಳಟ್ಲ ಅವರು ಗಿಡ್ಡ ತೀರ್ಪುಗಾರರ ಅವಕಾಶ ಹೊರಡಿ ಕಾಂತಾರ ಸಿನಿಮಾಡು ಪಾಠ ಮಾತ್ರ ಬೊಕ್ಕ ಹೆಚ್ಚಿನ ಅಂಶ ರಾಜು ಶೆಟ್ಟರ್ ಹೆಚ್ಚಿನ ಅಂಶ ಬಜಿ ಕಂಬಳ ಮಾತ್ರ ಅಂತ ಚಲನಚಿತ್ರ ರಾಜೇಂದ್ರ ಕುಮಾರ್ ಗೊತ್ತು ಕೊರದು ಯಶಸ್ವಿಯಾದ ನಮ್ಮ ಜನಪದ ಸಹಕಾರಿ ಕ್ಷೇತ್ರದ ಮಹಾಮಂಡಲದ ಅಭಿನಂದನೆ ಸಹಕಾರ ಮಹಾಮಂಡಲದ ಅಧ್ಯಕ್ಷರಾದರೆ ಅವರು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಮುಂಜಾನೆ ಸಹಕಾರದ ಕ್ರಾಂತಿ ಮುಖಾಂತರವಾದ ಕಂಬ್ಳಡ್ ಫಾರಿನರ್ಸ್ ರಡ್ ಜನ ತೂಂದಿತ್ತೆರ್ ಯಾನಕ್ಲ್ದ ಪಾತೆರಿ ಅಕ್ಲ್ ಮಾತ್ರ ಕ್ಯಾಮ್ರಾದ ಶೈ ಆಪುಂಡು ಬಂದೆರ್ ಅಂಚಕಲ್ ಬತ್ತಿಜರ್ ವೀಡಿಯೋಗು ಅಕ್ಲ್ ಆಕ್ಚುಲಿ ಪನೊಡುಂಡ ಕಾಂತಾರ ತೂದು ಇಂಪ್ರೆಸ್ ಆದ ಅಕ್ಲ್ ಬತ್ತನಿಗೆ ತೂವರೆ ಭಾರಿ ಸಂತೋಷಡು ಈ ಕಂಬಳದ ವಿಚಾರಧಾರೆ ನಮ್ಮೊಟ್ಟಿಗೆ ಪಟ್ಟೊಂಡೇವೆ ಪಂಡ ಒಂದು ಎಂಕ ತೆಗೆದಿನ ಮಲ್ಲ ಗೌರವ ಬಣದ ಎನ್ನುವೆ ಮುಂದಿನ ಯಾನ್ಲ ನಿಮಗೆ ಅವಕಾಶ ಬರೀ ಪ್ರಮುಖರು ವಿಚಾರಧಾರೆ ಪಟ್ಟದ ಕೊಟ್ಟ ವಾಯ್ತಾರ್ ನಂದನಿಗೆ ಬೇಕಿದ ಸಾನಿಯಾ ಅಯ್ಯರ್ ಇವರನ್ನು ಕೂಡ ಸಾನಿಯಾ ಅಯ್ಯರ್ ಕೂಡ ನಮ್ಮೊಂದಿಗಿದ್ದಾರೆ. ಇದು ಅಂತ ಹೇಳಿದ್ರೆ ಕಂಬಳ ಎಲ್ಲರೂ ಸೇರಿಕೊಂಡು ಮಾಡುವಂತಹ ಕಂಬಳ ಚಿತ್ರ ನಾಣ್ಯ ಕೊರಪುನ ಮುಖಾಂತರ ಇತ್ತೆ ವಿತ್ತ ಚಾವಡಿಗೆ ಕೊಳಚೂರು ಕೊಂಡರು ಸುಕುಮಾರಣ್ಯ ಬರಡು ಧನಿಕುಲು ಆದ ಮಗೆ ಪುತ್ರಿ ಶ್ರುತಿಜಿಗೆ ಮಿತ್ತ ಬರಡು ಮಿತ್ತ ಚಾವಡಿ ಬರಡು ಕೊಳಚೂರು ಕೊಂಡರು ಶ್ರುತಿಜಿ ಅವರ ಮಿತ್ತ ಚಾವಡಿ ಬರಡು
ಎಂಕುಲು ಪೂರ ಬೇತೆ ದಾಲಗೆ ತುಂಡ್ರೆ ಪೋತುಜ ಸಂತೆ ಪೂರ ಜಾಸ್ತಿ ತಿರುಗುದುಜ ಜಸ್ಟ್ ಎಂಕುಲು ಗೋಬಿ ಮಂಚೂರಿ ತಿನ್ನರೆಗಂದು ಬತ್ತ ಅಂಚ ತುಲೆ ಶೋಕುಂಡು ಗೋಬಿ ಮಂಚೂರಿ ತಿನ್ನೊಂದುಲ್ಲ. ದಾದ ಗೊತ್ತು ನಿಂಗಲ್ ಫೈನಲಿ ಕಂಬ್ಳಡ್ದು ಬತ್ತ ದಾಲ ವೀಡಿಯೋನೇ ಮಲ್ಪರೆಗಾಯ್ಜಿ ಮೇಯ್ನ್ಲಿ ದಾಯ ಪಂಡ ತುಲೆ ಮುಲ್ಪ ನಿಕ್ಲೆ ಕೆಂಪು ತೋಜೊಂದಿಪ್ಪು. ಸೊ ಎಂಕ ಅವು ದಾದ ಎಣ್ಣೆ ಪಂಡ ಒಂಜಿ ಜನದ ಕೈತಾಗಿನವೆ ಆರ್ ಆಕ್ಚುಲಿ ಪಾಪ ಎಡ್ಡೆಗೆ ಮಲ್ತೀನಿ ಅಲ್ಪ ಎರ್ಲುರು ಪೂರ ಬರುಂತುನತೆ. ಸೊ ಅಂಚಾದ ರಶ್ ಇಂಚ ಮಲ್ತೀನಿ ಉಂತುಲೆ ಪಂದ್ ಮಲ್ತೀನಿ. ಸೊ ಆರ್ನ ಕೈ ಇಂಚಾರು ಸ್ಟ್ರೆಚ್ ಮನ್ಪುನಾಗ ಉಗುರೆಂಗ್ ಮುಲ್ಪ ಪೆರೆಸ್ತು ಪೋಂಡು ತಾಗುಂಡು. ಸೊ ಅವೇ ಬೆರೆಲು ಕಣ್ಣದೊಲೆ ಪೋಂಡು ಅಂಚಾದ ವೀಡಿಯೋ ಮಲ್ಪರೆಗಾಯ್ಜಿ ಜಸ್ಟ್ ಒಂಜಿ ಗೋಬಿ ಮಂಚೂರಿ ತಿಂದು ಎಂಕುಲು ರಡ್ಡ್ ಜನಲ ಪಂಡ ಫ್ಯಾಮಿಲಿ ಫುಲ್ ಬತ್ತ ವೀಡಿಯೋನು ಮಲ್ಪರೆಗಾಯ್ಜಿ. ಸೊ ಇಲ್ಲಿ ಒಂಜಿ ಕಂಬ್ಳದ ಒಂಜಿ ಜಲಕ್ ಮಾತ್ರ ತೋಜ್ಪಾಯೆ.